ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಿರಿಗ್ಲ. ಇನಿ ಅನ್ನಿಕ್ಲೆಗ್ ತುರತ್ತ ಒಂಜಿ ಸ್ಪೆಷಲ್ ರೆಸಿಪಿ ತೋಚ್ಪೋವೆ. ಉದಕ್ಕೆ ಲೌಕಿ ಕೋಫ್ತಾ ಕರಿ ಪನ್ಪೇರು ಪಂಡ ತುರೆತ ನಮ ಪಕೋಡ ಮಲ್ತದು ಅವಿನ ಗ್ರೇವಿಡು ಪಾಡೋಡು ಭಾರಿ ಲೈಕ್ದ ಒಂದು ನಾರ್ತ್ ಇಂಡಿಯಾದ ಒಂಜಿ ರೆಸಿಪಿ. ಬಲೆ ಎಂಚ ಮಲ್ಪುನೊಂದು ತೂಕ ನಮ ಮೂಲ್ಯನು ತುರೆದ ತುಂದೆ ಒಂಜಿ ಮೀಡಿಯಮ್ ಸೈಜ್ದ ಲತ್ತ ತುರೆದ ತುರುಡು ಆಯ್ತ ಕೋಫ್ತಾ ಲಾಯ್ ಕಾಪುಂಡು ಸುರುಟು ಆಯ್ತಾ ಚೂಲಿ ನಮ್ಮ ಇಂಚ ಸ್ಕ್ರೇಪ್ ಮಲ್ತದು ದೆತ್ತುನ್ಗ ತುಲೆ ಚೂಲಿ ದೆತ್ತಾಂಡು ಒಂದೇನತ್ತೆ ನಮ್ಮ ಗ್ರೇಟ್ ಮಲ್ಪೋಡು ಇಂಚ ಲತ್ತದ ತುಂಡ ಲಾಯ್ ಕಾಪುಂಡು ಅವು ಗ್ರೇಟ್ ಮಲ್ಪರೆ ಬುಲೆದಂಡ ಅಂತ ಆಯ್ತು ಬಿತ್ತು ಪ್ರತಿಕೊಂದು ವಂಗ ಆಪುಂಡು ತುಲೆ ಅನೊಂದು ಅರ್ಧ ತುರೆನಿ ಅನಿಂಚ ಗ್ರೇಟ್ ಮಲ್ತೆ ಅರ್ಧ ಯಾವುಂಡು ಇತ್ತೆ ಇದು ಒಂದೊಂದು ಬೌಲ್ಗೆ ಪಾಡ್ಗ ಬೊಕ್ಕ ಇಕ್ಕು ಬಾಕಿದ ಮಸಾಲೆ ಪೂರ ಪಾಡೊಂದುಲ್ಲೆ ಅನಿತ್ತೆ. ಒಂಜಿ ಚಮಚ ಉಪ್ಪು ಕಿನ್ನೆ ಚಮಚೋಡು ಬೊಕ್ಕ ಒಂದು ಚಮಚ ಮುಂಚಿದ ಪೊಡಿ, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ, ಅರ್ಧ ಚಮಚ ಮಂಜುಳದ ಪೊಡಿ, ಬೊಕ್ಕೊಂಜಿ ಅರ್ಧ ಚಮಚ ಓಮ. ಇತ್ತೆ ನಾನು ಕಡಲೆ ಹಿಟ್ಟು ತೊಂದೆ ಒಂಜಿ ಕಪ್ ದಾತು ಇತ್ತೆ ಸುರುಟು ಒಂತೆ ಪಾಡ್ದವೆ ನಾನಿಂಚ ಕಲತೊಂದುಲ್ಲೆ ನೀರು ಪಾಡ್ನಾಗ ತೆಜ್ಜಿ ತುರೆ ನೀರು ಬಿಡ್ಪುಣ್ ಮಸ್ತ್ ಅಂಚ ಅದು ಫಸ್ಟಿಗೆ ನಾನು ಮಿಕ್ಸ್ ಮಲ್ತೊಲ್ಲೆ ಬೊಕ್ಕ ಬೋಡಂಡ ಕೂಡ ಒಂತೆ ಪಾಡ್ದು ಕಡಲೆ ಹಿಟ್ಟು ನಲೆ ಅನ್ ಪೂರ ಇತ್ತೆ ಕಡಲೆ ಹಿಟ್ಟು ಪಾಡ್ದು ಕೂಡ ಇಂಚ ಕಲತೊಂದುಲ್ಲೆ ಮುಂದಿತ್ತೆ ಪಕೋಡದ ಹದ್ದುಗೆ ಬತ್ತುಂಡು ಕರೆಕ್ಟ್ ಆಂಡು ಇತ್ತೆ ನಮ್ಮ ಆಯ್ತ ಪಕೋಡ ಮಲ್ಪುಗ ಎಣ್ಣೆ ಬೆಚ್ಚಾರದಿತ್ತೆ ಅನ್ನು ನೆಕ್ಕಿ ತಿಂಚಿ ಅಲ್ಲಿ ರೌಂಡ್ ರೌಂಡ್ ಮಲ್ತದು ಒಂದೇನು ಬುಡುಡು ಗೋಳಿ ಬಜ್ಜದ ಲೆಕ್ಕ ಸೈಜ್ ತೂಲೆ ಮೀಡಿಯಮ್ ಸೈಜ್ ಮಲ್ಪುಲೆ ಬೊಕ್ಕ ಒಂದೇನು ಸ್ಲೋ ಗ್ಯಾಸ್ಡ್ ಫ್ರೈ ಮಲ್ಪೊಡು ಇಜ್ಜಿಂಡ ಉಲಾಯ್ಡ್ ಕಾಯುಚಿ ಕಾಲಿಪಿದೆಡ್ ಮಾತ್ರ ಫ್ರೈ ಆಪುಂಡು ತುಲೆತ್ತೆ ಒಂದು ಇಂಚ ಕಲರ್ ಬನ್ನ ಮುಟ್ಟ ಫ್ರೈ ಮಲ್ಪೊಡು ದೆಪ್ಪುಗೆ ಐತೆ ನಮ್ಮ ಎಣ್ಣೆ ಇಡ್ದು ಒಂದು ಕಾಯಿಂಡು ಲಾಯ್ಕಡು ತುಲೆನ್ ಪೂರ ಪಕೋಡ ಮಲ್ತು ದತ್ತುಂಡೆ ಕೋಫ್ತಾ ಬನ್ಪೇರು ಒಂದಕ್ಕೆ ಕೋಫ್ತಾ ರೆಡಿ ಆಂಡು ಇತ್ತೆ ಮೂಲು ಬಣ್ಣಲೆಗ್ ಒಂಜಿ ಮೂಜಿ ಚಮಚ ತಾತಿ ಅನ್ನು ಎಣ್ಣೆ ಪಾಡೊಂದುಲ್ಲೆ ನೆಕ್ ಒಂದು ಚಮಚ ಜೀರಿಗೆ ಪಾಡ್ಗ ಜೀರಿಗೆ ಕಾಯಿನಾಗ ಮೂಜಿ ನೀರುಳ್ಳಿ ಪಾಡ್ದೇನು ಮೀಡಿಯಮ್ ಸೈಜ್ದ ಸಣ್ಣ ಕೊಚ್ಚಿದ ಪಾಡೋಡು ಒಂದೇನೈತೆ ಫ್ರೈ ಮಲ್ಪುಗ ಮತ್ತು ನೀರುಳ್ಳಿ ಹದ ಫ್ರೈ ಒಂದು ಬತ್ತುಂಡು ನೆಕ್ಕಿತ್ತೇನು ಒಂಜಿ ಮಲ್ಲ ಚಮಚೋಡು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಜ್ಜಿ ವಾಸನೆ ಪೂನ ಮುಟ್ಟ ಫ್ರೈ ಮಲ್ಪುಗ ಮತ್ತು ನೆಕ್ಕಿ ನಾನು ಟೊಮೆಟೊದ ಪೇಸ್ಟ್ ಪಾಡೊಂದುಲ್ಲ ರಡ್ಡು ಟೊಮೆಟೊ ಯಾನು ಮಿಕ್ಸಿಡ್ ಪಾಡ್ದು ಪೇಸ್ಟ್ ಮಲ್ದೆ ಮತ್ತು ಒಂದೊಂದು ಮೂಜಿ ನಿಮಿಷ ನಮ್ಮ ಫ್ರೈ ಮಲ್ಪುಗ ಲಾಯ್ಕಡ್ ಬೇಯೋಡುಂದು ತುಲೆ ಮತ್ತು ಮೂಜಿ ನಿಮಿಷ ಆಂಡು ಟೊಮೆಟೊ ಬೇಯ್ತುಂಡು ಪೇಸ್ಟ್ ನೆಕ್ಕಿತ್ತೆ ಮಸಾಲೆ ಪಾಡ್ಗ ನಮ್ಮ ಒಂಜಿ ಚಮಚ ಮುಂಚಿದ ಪೊಡಿ ಮಲ್ಲ ಚಮಚೋಡು ಒಂಜಿ ಕಿನ್ನೆ ಚಮಚೋಡು ಕೊತ್ತಂಬರಿದ ಪೊಡಿ ಅರ್ಧ ಚಮಚ ಮಂಜುಳದ ಪೊಡಿ ಗರಂ ಮಸಾಲದ ಪೊಡಿ ಒಂಜಿ ಚಮಚ ಒಂದು ಈತೇನು ಪಾಡ್ದು ಒಂದೊಂಚೂರು ಲಾಯ್ಕಡು ಫ್ರೈ ಮಲ್ಪುಗೈತೆ ಕೂಡ ಮತ್ತು ಮಸಾಲೆ ಲಾಯ್ಕಡು ಕಾಯಿಂಡು ನೆಕ್ಕಿತ್ತೆ ನೀರು ಪಾಡ್ಗ ನಮ್ಮ ನಾನು ಒಂಜಿ ಕಪ್ ನೀರು ಪಾಡಿಯೆ ಇತ್ತೆ ಒಂಜರೆ ಕಪ್ ದಾತು ಉಪ್ಪು ಪಾಡ್ಗ ಉಪ್ಪು ಒಂತೆ ಪಾಡುಡು ಪಕೋಡಗ್ಲ ನಮ್ಮ ಉಪ್ಪು ಪಾಡ್ದ ಕೋಫ್ತಾಗ ಇದನ್ನು ಜಸ್ಟ್ ಇಂಚ ಮಿಕ್ಸ್ ಮಲ್ತೊನ್ಗ ಒಂದು ಕೊದ್ದಿರ ಚಾಲ ಹಾಕೊಂಡಿತ್ತೆ ಇತ್ತೆ ನೆಕ್ ನಮ್ಮ ಕೋಫ್ತಾ ಮಲ್ದನೇನು ಪಾಡ್ಗ നേരത്തെ ജസ്റ്റ് ಒಂಚೂರು ಇಂಚ ಮಿಕ್ಸ್ ಮಲ್ತೊನ್ಗ ನಿಕ್ಲೆ ನೀರು ಹೆಚ್ಚ ಬೋಡಂಡ ಹೆಚ್ಚೆಲ್ಲ ಪಾಡೋಲಿ ಒಂದೊಂತೆ ದಪ್ಪ ಆಪುಂಡು ಗ್ರೇವಿ ನಿಕ್ಲೆಗೆ ತೆಳು ಬೋಡಂಡ ನೀರು ಜಾಸ್ತಿ ಇಲ್ಲ ಪಾಡೋಲಿ ಇತ್ತು ಪಕೋಡ ಬೇಯ್ಪುಂಡ ಇಟ್ಟೆ 5 ನಿಮಿಷ ನಮ್ಮ ಬಾಯಿ ಮುಚ್ಚಿ ಇದು ಬೇಯ್ಪಾಡು ಇತ್ತೆ ತುಲೆ ಕೋಫ್ತಾದ ಕರಿ ರೆಡಿ ಆತುಂಡು ತುಲೆ ಬಾರಿ ಶೋಕ್ ತೋಜುಂಡು ಚಪಾತಿಗಂತೂ ಎಡ್ಡೆ ಕಾಂಬಿನೇಷನ್ ಒಂದು ಸೂಪರ್ ಆಪುಂಡು ಬಾರಿ ಶೋಕುದ ಗ್ರೇವಿ ಒಂದು ಪಕೋಡ ಭಾರಿ ಶೋಕ ಆತುಂಡು ಫ್ರೆಂಡ್ಸ್ ಮಲ್ತು ತುಲ್ಲೆ ನಿಕ್ಲೆ ಖಂಡಿತ ಒಂದು ಇಷ್ಟ ಆಪುಂಡು. ಮುಂದಿನ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.